For more Kambala updates, please subscribe to the channel. ಪರಂಪರೆ ಹಿಡಿದು ನಡ್ತಂಬೋದನ್ನ ಕಂಬಳ ಅನೇಕ ಬದಲಾವಣೆಗಳು ಪರಿವರ್ತನೆಗಳು ಆ ಒಂದು ಬತ್ತಲು ನನ್ನ ಮಿತ್ತಿಗೆ ಕಂಬಳ ಕಂಬಳಾದಿ ಒರಿಯೋಡು ಕಂಬಳಾದೇ ಒಂಜಿ ಜಾನಪದ ಕ್ರೀಡೆ ಅದು ಒಂಜಿ ಕ್ರೀಡೆಯ ಚಟುವಟಿಕೆ ಆದಿತ್ತದು ದಯಪಂಡ ದುಂಬುದು ಎಂಕದ ನೆಪ್ಪುಂಡು 25 ವರ್ಷ ಒವ್ವೇ ಒಂಜಿ ಇನ್ಸ್ಟ್ರೂಮೆಂಟ್ ಇನ್ನಿತ್ತ ತಂತ್ರಜ್ಞಾನ ಇಜ್ಜಂದೆ ನಾನು ಕಂಬಳ ಸುದ್ದಾರ್ತೆ ಫಸ್ಟ್ ಒಂಜಿ 2 ಜನ ಶಿಷ್ಯರ್ನಗಲೆ ಎಂಪತ್ತೊಂದು ಪಾಣೆಮಂಗ್ಳೂರ್ದ ಕಂಬಳಾಡಿ ಇನಿಕಲ ನೆನಪುಂಡೆ ಇಂಕ ಕಾಡ ಬಿಟ್ಟು ನಾರಾಯಣ ರೈಕಲ್ನೆಲ್ಲ ಪಕ್ಕ ಬಿಟ್ಟು ಲಕ್ಕನ್ ಶೆಟ್ಟರ್ನೆಲ್ಲ ಏರ್ಲು ಮೂಜಿ ಸರಿ ಈಕ್ವಲ್ ಬತ್ತ ಮೂಜಿ ಸರ್ತಿ ಈಕ್ವಲ್ ಭಾರಿ ಯೋಚನೆ ಆಣಂಗೆ ಕಮಾಂಡ್ ಅಂಚನ ಮೂಜಿ ಸರಿ ಈಕ್ವಲ್ ಬತ್ತಂಡ 4ನೇ ಸರಿಗೆ ಲಾಸ್ಟ್ ಪಾಡು ಫೈನಲ್ ಅಂಡ ಇಜ್ಜುಂದೋಲ ಆ ಡಿಸಿಷನ್ ಕೊರ್ನಾಗ ಶನಿವಾರದ ಎಂಕ ಕಂಬಳಕ್ಕೆ ಬಿದ್ದಾಡ್ನಾಗ ಟೆನ್ಷನ್ ಸ್ಟಾರ್ಟ್ ಆಗ್ತದೆ ಪ್ಲಸ್ 25ನೇ ವರ್ಷ ಅಂತ ಬಂದಾಗ ಆ ಒಂಜಿ ಸಮಯ ಒಂಜಿ ಹೆಲ್ತ್ ಪ್ರಾಬ್ಲಮ್ ಲ ಹೆಲ್ತ್ ಪ್ರಾಬ್ಲಮ್ ಪಂಡ ಇರ್ನ ಎಂಕೊಂಜಿ ಇರ್ನ ಪ್ರಾಸ್ಟೇಟ್ ಪ್ರಾಬ್ಲಮ್ ಅತ್ತಾಂಡೆ ಅವು ಎಂಚಂದ್ ಬಂಡೆ ಯಾನಪಕ್ಕ ಹಾಸ್ಪಿಟಲ್ ಡುಲೆ ಅಡೆಗೆ ಎಂಕ ಮೇರ್ನ ಫೋನ್ ಬರ್ತನೆ ಇರ್ನ ದಯಾನಾಯ್ಕ್ ಅರೆಗೆ ದುಮ್ದು ವರ್ಷದಿಕ್ಕೆ ಯಾನ್ ಬೆಲ್ಟ್ ಪಾಡಂದು ಬಿದ್ಲೆ ಯಾನ್ ಆಯ್ಕೆ ಪಂಡೇರು ಕಡಂಬೆರೆ ಇರ್ನ ಫೈನಲೈಸ್ ಆತನ್ರಿ ಆ ಕಾರಣಗ್ಲ ಇರ್ನ ರಿಸೀವಿಂಗ್ ಸೆರೆಮನಿ ತಪ್ಪವರವಲ್ಲಿ ಆ ಕತೆ ನೆಗ್ಲಿಕ್ಕೆ ನೋಡಿ ಎಂಚ ಬೈದಾರೆ ಅಡೆಗೆ ಅಂದನ್ ಹಾರ್ಡ್ ಒಂದು ಪಾಡದು ಎಂಚ ಕಂಟೆಲ್ಗೆ 5 ಬೊಕ್ಕ ಎಂಕಲ್ ಉಲಾಯ್ಪು ನನಗೆ ಮಾತ್ರ ದೇತದೆ ಪೀರ ಬರ್ನಾಗ ಕೂಡ ಏನು ಮಲ್ತ ಅಂಚಿನ ಅಷ್ಟು ಘಟನೆಯಲ್ಲಿ ನಡ್ತಾನೆ ದಯಬಂಡ ಬಜಗೋಳಿದ ಕಂಬಳದ 25ನೇ ವರ್ಷನಾಗ ರಾತ್ರಿ ಎಂಕ ಪೇನ್ ಸ್ಟಾರ್ಟ್ ಆಣ 800 ಕಾರ್ ಉಂಡು 800 ಕಾರ್ ಡ್ರೈವಿಂಗ್ ಮಲ್ತಂಬರ್ನ 5 ಕಡೆ ಟು ಯೂರಿನ್ ಪಾಸ್ ಮಲ್ಪರ ಪಾಸ್ ಆಯ್ತು ಸೊ ಟೋಟಲಿ ಅಡ್ಮಿಟೆಡ್ ಟು ದ ಹಾಸ್ಪಿಟಲ್ ಕಾಂಡೆ ಅಂಡ ಹೆಗ್ಡೇರಿಗೆ ಸನ್ಮಾನ 25ನೇ ವರ್ಷ ಕಡೆಗೆ ಟ್ಯೂಬ್ ಪಾಡ್ಯಾರ ಆ 24 ಗಂಟೆಲ ಆ ಟ್ಯೂಬ್ ಪತ್ತೊಂದೇ ಕಂಬಳ ಕಾರ್ಯಕ್ರಮ ಮಾಡಿದ್ದಾರೆ ಮಲ್ತೇನಮ್ಮ ದಯಪಂಡ ಅಪಗ ಯಾನ್ ಅಲ್ಪ ಇಜ್ಜಿಡ ಅಪ್ಸೆಟ್ ಆಪ ಕರೆಕ್ಟ್ ಇಜ್ಜಿಂದಾಂಡ ಕಷ್ಟ ಆಪನು ಉಪ್ಪಿನಂಗಡಿದ ಕಂಬಳ ಇನ್ನಿಲ್ಲ ಇಂಕ ಮದಪ್ಪುಜಿ 4 ಜೊತೆ ಇರ್ಲಿತ್ತ ಅಪಗ ಲಾಟ್ಸ್ ಈ ಸಿಸ್ಟಮ್ ಇತ್ತೀಜಿ ಮುಲ್ಕಿ ಪೈಯಟ್ ಸಾಲೆ ಅಂದ್ರನ ಸುರತ್ಕಲ್ದ ಪ್ರಭುಕುಲ್ನ ಕಾರ್ಕಳ ಜೀವಂದ ಸಡ್ ಅಂತ ಇರ್ನ ಅತ್ತೂರು ಜಯಶೆಟ್ರನ ಎಂಗ್ಲ ಸಿಸ್ಟಮ್ ಪ್ರಕಾರ ಸಾಲ್ ಪಾಡ್ರ ಬೋನಾಗ ಮೊಗ್ಗಲ ವಿರೋಧ ಬತ್ತಾನ ಪೈಯಟ್ದಾಗ ಎಂಗ್ಲು ಒಂಜಿ ಇಡ್ಬೋತನ ಯಾನ ಆಪಿಜಿ ಬಂಡೆ ಎನಮಿ ತೆಟ್ಯಾಕ ಕಾಣದ ಎಸ್ ಇನ್ನು ಅಟ್ಯಾಕ್ ಇರೆಗೆ ಫೋನ್ ಕಾಲ್ಸ್ ರೆಡ್ ಕಾಲ್ಸ್ ಪೂರ ಬತ್ತನ ಉಂಡತಿ ದಯಗಿ ಇರೆಗೆ ಬರ್ರೆ ಕಾರಣ ನೆತ್ತಪಿರೋಡು ಬಂಡ ಒಂಜಿ ಪಾಯಿಂಟ್ ದೇವರು ಏನ್ ಪಂಡ್ರ ಬಲ್ಲಿ ಏನ್ 55 ವರ್ಷದ ಏನ ಸರ್ವಿಸ್ ಒಂಜಿ ಕವರ್ಗೆ ಇನಿ ಮಟ್ಟ ಕೈ ಕೊರ್ತಿಸಿ ಇನಿ ಮಟ್ಟ ಓಲ್ಲ ₹1 ಶುಲ್ಕ ಆವಡ್ ₹1 ವೇತನ ಆವಡ್ ಒರಿ ಗೌರವಧನ ಆವಡ್ ಕೊಡ್ತೇವೆ ಪಣದು ಬಾರಿ ಪ್ರಚಾರ ಮಲ್ತಂತೀರ ಅಪ್ಪಗನ 6ನೇ ಎದುರುಡೆ ಅವಲ್ ಕೊಡ್ತೇವೆ ಐಟ್ ಐನ್ ದೆತ್ತೊನಂದೆ ಒರಿ ಕೊರ್ನೈಕ್ಲ ಪ್ರಚಾರ ಆತನ ಒರಿ ಕೊರ್ತನಲ್ಲ ಎಂದೆ ತೊಂಚೋ ಆರ್ ಕೊರ್ರ ಬತ್ತಿತ್ತೇರಿ ಇರ್ ಬಿರೋ ಕೊಡ್ತಾರ ಕೊರೆ ಕೊರ್ಪದ ಎರಡನೇ ಓಕೆ ಆಡತಿ ಒಂದು ಎನ್ನ ಕಾರ್ಗೆ ಏನ್ ಪೆಟ್ರೋಲ್ ಪಡಂದು ಹೋಗೋನು ಪಾಲಿಸಿಡ್ ಕಾಂಪ್ರಮೈಸ್ ಇಜ್ಜಿನ ಮನ ಪಾಲಿಸಿಡ್ ಕಾಂಪ್ರಮೈಸ್ ಇಜ್ಜಿ ನೆವರ್ ಅಟ್ ಆಲ್ ಏನ್ ಪಂಡೆ ಚೇಂಜ್ ಮಲ್ಪಡ ಆಪ್ಚಿ ಮಲ್ಪುಜಿ 5 ಬೊಕ್ಕ ಉಂದಾಂಡು ಬೊಕ್ಕ ಇಂಕಲ್ಪ ಪ್ರೊಡಕ್ಷನ್ ತಿಕ್ಕಂಡು ಮುಗ್ಗಿಂಡಿ 5 ಬೊಕ್ಕ ಒರಿ ಒಂಜಿ ಕಂಪ್ಲೇಂಟ್ ಕೊರಿಯರ್ ಇಂದೇ ಒರಿ ಬುಡುಪನೆ ಈನವನೇ ನ್ಯಾಯ ಮಲ್ತೊಂದು ಈ ಕಂಬಳಡಿ ರೈಟ್ ಅಂಗಡಿ ಉಂಡವು ಫೈಲ್ ಕಮಿಟಿ ಕೇ ನೋಡತ್ತೆ ಸೆಕ್ರೆಟರಿ ಏನ್ ಒಂದು ಲಾಂಗ್ ಟರ್ಮ್ 22 ಇಯರ್ಸ್ ಸೆಕ್ರೆಟರಿ ಅದು ಇನ್ ಫೌಂಡರ್ ಸೆಕ್ರೆಟರಿ 2003ನೇ ಇಸ್ವಿಡ್ ಏನ್ ರಿಜಿಸ್ಟರ್ಡ್ ಬಾಡಿ ಅಂಡಿ ಆ ಸಂವಿಧಾನ ಐಕ್ ಬೋಡ್ತೀನಿ ಇಂಚಿನ ಆ ಒಂದು ಪೂರ ಆನಿಯ ಮಲ್ತದೆ ಓಕೆ ಇರ್ನ ಐನು ವಿಚಾರತನಕ್ಕೆ ಎನ್ ನೆಪ್ಪಿನಾಗೆ ಎನ್ನ ಮಿಸಸ್ ಎನ್ನ ಫೋನ್ ನಂಬರ್ ಮಿಸಸ್ಗೆ ಫೋನ್ ಬಂದು ತಂದಿರ್ ನಿಲ್ಲದಾಕ್ಲಿಗ್ಲವ್ ಅನ್ ಕಡಂಬೆ ನನ್ನ ಕಂಬಳ ಬರಬಲ್ಲಿ ಬತ್ತನಂದಾಂಡ ಏನ ಆಸ್ಪತ್ರೆ ಹಿಡ್ದು ಓಡಾಪಣ ಕೈ ಕಾರ್ಬಲ್ ಈ ಪೊರ್ತುಡು ಇಲ್ಲಡು ಪೋಡಿ ನಾವಡು ಇಲ್ಲಡು ಟೆನ್ಷನ್ ಆಪುನಾವಡು ಆಕಲೆ ಬೇಜಾರಾಂಡು ಆಂಡ ಯಾನ್ ಕೇನು ಜನ್ ಗೊತ್ತುಂಡು ಬೊಕ್ಕೊಂದು ಸಂದರ್ಭಡು ನನ್ನ ಮಿಸಸ್ ಇತ್ತದ ಬಾಲದ ಪ್ರೆಗ್ನೆಂಟ್ ಅಲ್ಲ ಇನ್ನಿತ್ತು ಕಾರ್ಡ್ರು ಹಿಂಗೆ ಅಲೆ ಮಲ್ತು ಬತ್ತನೆ ನಾನು ಮಗಲ್ ಹೆಗ್ಡೇರ್ನ ತಮ್ಮಲೆ ಪಂಡ ಮಿಸಸ್ನ ಅಮ್ಮೇರ್ಲ ಅಪ್ಪನ ಮೆಗ್ಗಿಲ್ಲ ಅಕ್ಕಲ್ದ ಇಲ್ಲಡೆ ಯಾನ್ ಒಟ್ಟುಡೈತು ನಾನು ಯಾನ್ ಕಂಬಳ ಬತ್ತೆ ಪಿರ ಬರ್ನಾಗ ಪೇನ್ ಬರೋದು ಇಮಿಡಿಯೇಟ್ ಅಲ್ತದೆ ಮತ್ತು 4 ಗಂಟೆ ಡೆಲಿವರಿ ಅಂಡ್ ತೊಂದರೆ ಆಂಡ್ರಿ ಬೇತಿ ಇರ್ಲಂಡ ಬುಡ್ದು ಹೋಗ್ಜಿಲ್ಲಡೆ ಒಂಜವು
ಬೊಕ್ಕೊಂಜಿ ಚಂದ ಐಡ್ಲಮನ್ ಪಂಡ ಯಾನ್ ಮೀಟಿಂಗ್ ಇಡಿಪುನಾಗ ವ್ಯಕ್ತಿಲಿ ಇರೋದು ಗೊತ್ತುಂಡು ಎಂಕ್ಲಿಗೆ ಮೋಟರ್ ಸೈಕಲ್ ಮುಸುಕುದಾರಿ ಅದು ಒರಿ ಬತ್ತಿ ಲೆಟರ್ ಕೊಡಿ ಇರೇಕ್ ಲೆಟರ್ ಅತ್ತಿಲ್ಲ ಮಿಸಸ್ನ ಕೈಟ್ ಯಾನಿಜ್ಜಿ ಯಾನ್ okay. ಮೀಟಿಂಗ್ ಡುಲ್ಲೆ ಎದುರುಗು ಬರ್ಪುಲ್ಲ ಧೈರ್ಯ ಇಜ್ಜಿ ಇಜ್ಜಿ ಬತ್ತದು ಐಟ್ ಎಂಚಿನ ಕಂಟೆಂಟ್ಸ್ ಪಂಡ ಬಾಂಬ್ ಹಿಡಿದು ಶಾರ್ಪ್ ಶೂಟರ್ಸ್ ಬೋದಿರಿ ಶಾರ್ಪ್ ಶೂಟರ್ಸ್ ಶಾರ್ಪ್ ಶೂಟರ್ಸ್ ಈ ಕಂಬಳದ ವಿಚಾರಾಗ ಆಯ್ ಕಂಬಳಗ್ ನನ್ನ ಬತ್ತೆಂಡ ಆ ಮೀಟಿಂಗ್ ಅಟೆಂಡ್ ಆಯ್ಲ ಏನು ಶಾರ್ಪ್ ಶೂಟ್ ಮಲ್ದೆಪ್ಪ ನಿನ್ನ ವೈದವ್ಯ ನಮ್ಮ ಕ್ರೀಡೆ ಎಲ್ಲಿ ಹತ್ತಿಂದ ಪೊಕ್ಕಡೆ ಬಂದ್ಪುನತ್ ಆಡತ್ತೆ ಅವೆಲ್ಲ ಯಾನು ಒಡೆಮುಟ್ಟಂದು ಪಂಡ ಇರ್ ಮೆ ನಾಟ್ ಬಿಲೀವ್ ಅವೇನು ಯಾನು ಪ್ರಿಂಟ್ ಔಟ್ ಮಲ್ತದೆ ಈ ಕಂಬಳದ ಮಲಮಲ ಜನಕುಲೆಗೆ ಉರಿಯೆ ಅವು ಲೆಟರ್ನ ಆ ಲೆಟರ್ನ ಏರ್ಲ ದಾಲ ಬತ್ತಿರ್ತೀರು ಅಕ್ಲೆಗ್ಲ ಗೊತ್ತುಪ್ಪು ಅಕ್ಲೇಲಿ ಗೊತ್ತುಂಡು ಆತ ಮಾತ್ರತ್ತು ಈ ಕಂಬಳದ ಜನಕುಲ ಇಂಚ ಅಂದ್ ಬಂಡ ಯಾನು ದಯ ಸರ್ವೈವಾತ ಅಂದ್ ಬಂಡ ದೇವರನ ದಯಲ ಜನಕುಲನ ಆಶೀರ್ವಾದಲ ಇತ್ತನ ಹೇಳ್ತಾರೆ ಬೊಕೊಂಜಿ ಈರ್ ಕಂಬಳದ ಕ್ರೀಡೆಗೆ ಇರ್ನೊಂಜಿ ನಿಷ್ಠೆ ಬಹುಶಃ ಇತ್ತ ಕಡೆತ ನಮ್ಮ ಪನ್ಪುನ ಕಂಬಳ ದೇವರನ ಕೆಲಸ ದೇವರನ ಕೆಲಸ ಅವ್ಲು ಓಲ್ಲ ಇರ್ ಚುತಿ ಬರ್ಪುಲಕ ಈರ್ ಅವೇನ್ ಕಾಪಾಡೊಂದ್ ಬೈ ಚುತಿ ಬರ್ರೆ ಬಲ್ಲಿ ಬಲ್ಲಿ ಒಂಜಿ ಚೂರ್ ಕಳಂಕ ಬರ್ರೆ ಬಲ್ಲಿ ನಿಕುಲ್ ಕಾಪಾಡೊಂದ್ ಬೈ ಆನಿಡ್ದಿನಿ ಮುಟ್ಟ ಹೋರಾಟ ಮಲ್ದ ಬೊಕ್ಕ ಎಷ್ಟೋ ಜನ ಶಿಷ್ಯರನ್ನು ತಯಾರು ಮಲ್ತ ಇನಿ ಕಂಬಳ ಈ ನಡಪುಟ್ರ ಈತು ಮಾತ ಆನಗಲ ಮೊಕ್ಕುಲ್ನ ಇಂಚಿನ ವಿರೋಧ ಅನ್ಬಂಡ ಏನು ಕ್ರೀಡಾರತ್ನ ಪ್ರಶಸ್ತಿ ಮುಂದೆ ಶ್ರೀನಿವಾಸ ಗೌಡಗೆ ಕ್ರೀಡಾರತ್ನ ಪ್ರಶಸ್ತಿಗೆ ರೆಕಮೆಂಡ್ ಅನಾಗ 2-3 ವರ್ಷ ಕೊತ್ತಿದ್ದೀರಿ ಐಟ್ ಮಾನದಂಡ ಉಂಟು ಓಕೆ ಲಾಸ್ಟ್ 3 years ಈಜಿನ ದಂಡ ಕೊಟ್ಟು ಬೋಪಿರು ದಾದ ಮಾನದಂಡ ಪೂರ್ವ ಫಸ್ಟ್ ಮಾನದಂಡ ಬಂಡ ಕರಿನೆ 3 ವರ್ಷದ ಆಯನ ಸಾಧನೆ ತೋರ ಆ ಹಿಡ್ದು ಏತು ಮಲ್ತನಲ್ಲ ತೋರಜ್ಜಿ ಐಟ್ ಬೆಸ್ಟ್ ಫಸ್ಟ್ ಅವೇನು ತೂಡು ಐಕ್ ದಾಖಲೆ ಕೊರಡು ಆಯನ ಅವೇನು ತೂನಾಗ ದುಂಬೋರಿ ಪಾರ್ದನೆ ಕೊರಡು ಅಂತ ಪಣದು ಒಂಜಿ ಜನ ಪಂಡೆ ಅನ್ಪುದಾರ ಪನ್ಪಿಜ ಹೋಯ್ತು ಆ ಜನ ಒಂದು ತಲಗದ ಎನ್ನ ಗುರ್ತೊಂಡು ವೆಂಚ ಆಪುಜಿ ಕೊರಡ್ಚಿ ವೆಂಚ ಕೊರ್ಪರ್ ತೂಪ ಅಂತ ಪಂಡೆ ನಾನು ಒಂದು ಶಬ್ದ ಪಂಡೆ ಎರಡ ಈರ್ ಬುಡ್ಲೆ ಚೀಫ್ ಮಿನಿಸ್ಟರ್ ನನ್ನ ಮನಸ್ಸು ಮಲ್ತಂಡಲ್ಲ ಚೇಂಜ್ ಮಲ್ಪರ ಆಪುಜಿ ಅವ್ರಿಗೆ ನೋಟಿಫಿಕೇಶನ್ ಆತ ಇಶ್ಯೂ ಆದ ಅಂತ ಮುಂದೇನು ಎನ್ನ ಮಿತ್ತು ಬಗೆ ಸಾಧಾರ ಒಂದೇ PR ಶೆಟ್ಟರ್ ಅಧ್ಯಕ್ಷರಾದಿ ಪುನಕ ಲೆಟರ್ ಎಡ್ಡು ಆರ್ನ ಸೀಲು ಸಿಗ್ನೇಚರ್ ಇತ್ತನ ಲೆಟರ್ ಎಡ್ನದೇ ತೊಂಡಿರದನ್ನ ಎನ್ನ ಮಿತ್ತು ವೇಣೂರ್ದ ಕಂಬಳಡು ಪ್ಯಾಂಪ್ಲೆಟ್ ಪ್ರಿಂಟ್ ಮಲ್ಸದ ಹಂಚಿರು ಕಡಂಬೆ ನೆನ್ನು ಮಾರ್ದೆ ದುಡ್ಡು ಮಲ್ಪೇ ಪೊಕ್ಕೊಂಜಿ ಕೊಡೊಂಜಿ ಪಡೆದು ಎಂಕ ಹೂವಾಳ ಪಾಡ್ದ ಮಲ್ಲಿಜ್ಜಿ ದುಡ್ಡು ಮಲ್ಪೇರತ್ತೆ ಓಲ್ಲ ದುಡ್ಡು ದೆತನಂದು ದುಡ್ಡು ಮಲ್ಪೇರಿ ಅಂದ್ ಅಂಚ ಒಂದೇನು ಮಾತ ನಮ್ಮ ಫೇಸ್ ಮಲ್ಪೋಡಾದ್ ಬತ್ತನ ತಯಾನ್ ಪಂಡ ಇತ್ತೆ ಇಂಚಿನ ಪಂಡ ಬಾಟ್ಲಿ ಪರ್ಪವನು ತಿನ್ಪವನು ಈ ಪರಿಸ್ಥಿತಿ ಬತ್ತ ಮುಟ್ಟದೇರಿ ಟ್ರಾನ್ಸ್ಪರೆನ್ಸಿ ನಮ್ಮ ಊರಿನ ಭಾರಿ ಕಷ್ಟ ಉಂಟು ಇನಿ ಆ ನಮೂನಿದ ಪರಿಸ್ಥಿತಿ ಕಂಬಳ ಇನಿ ಇಡಿ ಮುಟ್ಟ ಬಹುದು ಒಂದು ಕಂಬಳಾದೇ ಒರಿಯೋಡು ಪಂಡ ಒಂಜಿ ಕಂಬಳ ಮಲ್ಪವನ ಆಗಿದೆ ಬೊಕ್ಕೊಂಜಿ ದುಮ್ಮು ಮುನ್ಕೂರು ಜಯರಾಮ್ ಶೆಟ್ಟರ್ನಗ್ಲು ಮತ್ತೆ ಇತ್ತೇರಿ ಫುಲ್ ಒಂದು ಟೀಮ್ ಇತ್ತನೆ ಎದುರದ ಗೆಂದಿಯಡ ಮೇರನೆ ಕರೆಕ್ಟ್ ಕರೆಕ್ಟ್ ಜಪ್ಪನಾಗ ಆಗಲ್ನ ವೇಸ್ಟ್ ಇಲ್ಲ ಶಾಲ್ ಮತ್ತೆ ತೂಣು ದಂಡ ಬೊಳ್ಳಿದ ಒಪ್ಪನ್ ರಜ್ಜಿ ಅವ್ಳು ಗೆಂದಿನ ಹಿಡ್ಬೇಕು ಆನ್ ಬತ್ತ ಹರ್ಕದ ಬತ್ತದ ವಿಶ್ವ ಮಲ್ಪಿದ್ದೀರಿ ಸೋತಿನ ಇರುತ್ತ ಓನರ್ ಗೆಂದಿನ ಇರ್ಬೋದು ವಿಶ್ವ ಮಲ್ಪಿದ್ದೀರಿ ಇತ್ತೆ ಅಂಚೆಜ್ಜಿ ಸ್ಪೋರ್ಟ್ಸ್ ಮ್ಯಾನ್ ಸ್ಪಿರಿಟ್ ಅಂತ ಪನ್ಪುನ ನೀ ನಮ್ಮ ಫಾಲೋ ಮಾಡ್ಪೊಡು ಪನ್ಪೊಂದು ನಮ್ಮ ಕ್ರೀಡೆಡ್ ದುಂಬುಡಿತ್ತಿನ ಇತ್ತೆ ಇಂಚಿನ ಆತನಂದ್ ಬಂಡ ಈರ್ನೇ ಇರುನು ಎಂಚಾಣಲು ಸೋಪಾಡು ಯಾಲ್ನ ಬುಕರ್ಲ ಒಟ್ಟಾಪನ ದ್ವೇ ವಿಚಾರಕ್ಕೆ ಯಾನ್ ಬರ್ಪೆ ಯಾನ್ ಒಂಜಿ ಸಮಯ ಕೇಂದ್ರ ವಿಚಾರ ಇತ್ತ